ಸಿರಿಸಿಂಗಾರದ ಐತೊಡು ಬಾಮಿದ ಕಾಪುಣ ಸತಿ ಮಂತ್ರೊಡು ಉಂಡಾದ ಕರಿಯ ಕಾಂತು ಬೈದಗು ಒಲಿಯ ಕಪ್ಪು ಮೋಣೆದ ಉಗ್ರರೂಪ ಮಲ್ಲಿಗೆದ ಐತ ಕೈಟಿಂತಿಚ್ಚಿ ನಾಗರ ಬೆತ್ತಡು ಅಭಯದ ನುಡಿ ಕೊರ್ದು ಜನಮಾನಿಗ್ ಮಾಯದ ನೆರಲಾದ ಮೆರೆಯೊಂದುಲ್ಲ. ನಮ್ಮ ಹಿರಿಯಾಕಲೆ ಆಣತರೆ ಪೊಣ್ಣತರೆ ಬೆರಿಪತ್ತೊಂದು ಈ ಕಾಲರ್ದು ಸಾವಿರ ಕಾಲ ಮುಟ್ಟ ಒಂಜೆಕ್ಕು ಒಂಜರೆ ಪತ್ತೆಕ್ ಪದಿನಾಜಿ ಕೂಡಿಸಾದ್ ಕುಟುಂಬ ಸಂಸಾರನು ಪೊರ್ಲು ಪೊಲಿಕೆಡ್ ಕಾತೊಂದುಲ್ಲ ಅಪ್ಪೆ. ನಾಲ್ ಕಾರ ಪಸುಕು ರಡ್ಡ್ ಕಾರ ಮಾನಿ ಮುಟ್ಟ ಬುಳಸೆಲೆ ಬದುಕು ಬಂಗಾರ ಮಲ್ತ್ ಕೊರ್ದು ಸುಖಮುಖತ್ತ ಸಾದಿ ತೊಜುಪಾದ್ ಕೊರ್ಪೆ ಪಂದ್ ಎಂಕ್ಲೆನ್ ಕಾತೊಂದುಲ್ಲ ಅಪ್ಪೆ. ಇನಿ ಲೋಕಗು ಮಾಮಲ್ಲ ಕಂಟಕ ಬೈದ್ ನಿನ್ನ ನಂಬಿ ಜನಮಾನಿಲು ಬಾರಿ ಬಂಗಡ್ ಜೀವನ ದೆತ್ತೊಂದುಲ್ಲೆರ್. ಎಂಕುಲು ಮನುಷ್ಯ ಮಾತ್ರ ಈ ಮಾಯೋ ಅಪ್ಪೆ. ಎಂಕ್ಲೆಗ್ ಬಂಜುಡು ಜನನಗೆ ಬೆರಿಟ್ ಮರಣಗೆ ಒಂಜಿ ತೆರಿಂಡ ಒರ್ಂಬ ತೆರಿಯಂದ್ ತೆರಿದ ತೆರಿಯಂದೆನ ಎಂಕುಲು ತಪ್ಪು ಮಲ್ತುದ ಮಾಪು ಮಲ್ಪುಲ. ಈ ಲೋಕುಗು ಬೈದಿನ ಕಂಟಕೊನು ದೂರ ಮಲ್ಪುಲ. ನಿನ್ನ ಜೋಕುಲೆನ್ ಈ ಸಂಕಟರ್ದ್ ಮುಕ್ತಿ ಮಲ್ಪುಲ ಪಂದ್ ನಟ್ಟೊನುವ. ಓ ಎನ್ನ ಅಪ್ಪೆ ಮಂತ್ರದೇವತೆ.